ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 5/11/22 ಪ್ರಾತಃ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಜೋಗುಲೆ ನಿಕಲು ಗೃಹಸ್ಥ ವ್ಯವಹಾರಡು ಇತ್ತಿದು ಮಾತೆರ್ನ ಜೊತೆ ಸಂಬಂಧನು ನಿಭಾಯಿಸೋಡಪುಂಡು. ಒಂಜಿ ಸಾರಿ ಬೇಹದ್ದದ ಸನ್ಯಾಸನು ಮಲ್ಪುಲೆ 21 ಜನ್ಮಗೂ ಪ್ರಾಳಬ್ಧನು ಮಲ್ತೊನ್ಲೆ. ಪ್ರಶ್ನೆ: ನಡತೊಂದು ತಿರುಗೊಂದು ವಾವೊಂಜಿ ನೆನಪಿತ್ತುಂಡ ನಿಕುಲು ಆತ್ಮೀಯ ಯಾತ್ರೆಡು ಒಪ್ಪೆರೆ ಸಾಧ್ಯ? ಉತ್ತರ: ನಡತೊಂದು ತಿರುಗೊಂದು ನೆನಪುಡುಪುಡಪುಂಡು. ನಮ ಪಾತ್ರಧಾರಿಯಾದುಲ್ಲ, ನಮೆತ್ತೆ ಇಲ್ಲಗು ಪಿರ ತಿರುಗುದು ಪೋಂದುಲ್ಲ. ಬಾಬಾ ಇಂದೆನೇ ನೆನಪು ಮಲ್ಪವೆರು. ಜೋಕುಲೆ ಯಾನು ನಿಕ್ಲೆನು ಪಿರ ತಿರುಗುದು ಲೆತೊಂದು ಪೈರ ಬೈತೆ. ಈ ಸ್ಮೃತಿಟು ಉಪ್ಪುನನೆ ಮನ್ಮನ ಭವ ಮಧ್ಯಾಜೀ ಭವ ಆದುಂಡು. ಇಂದೇ ಆತ್ಮೀಯ ಯಾತ್ರೆಯಾದುಂಡು. ಇಂದು ಬಾಬನೆ ನಮಕ್ ಕಲ್ಪವೆರು. ಪ್ರಶ್ನೆ: ಸದ್ಗತಿದ ಲಕ್ಷಣ ಓವಾದುಂಡು? ಉತ್ತರ: ಸರ್ವಗುಣ ಸಂಪನ್ನ, ಪದ್ನಾಜಿಕಲ ಸಂಪೂರ್ಣ. ಈ ಮಹಿಮೆನೆ ಸದ್ಗತಿದ ಲಕ್ಷಣವಾದುಂಡು. ಇಂದು ಬಾಬನ ಮೂಲಕ ನಿಖಿಲೆಗು ಪ್ರಾಪ್ತ ಆದುಂಡು. ಗೀತೆ: ತಾಳ್ಮೆರ್ದು ಒಪ್ಪುಲೆ ಮಾನವ. ಓಂ ಶಾಂತಿ. ಇತ್ತೆ ಭರತ್ ನಾಟಕ ಪೂರ್ಣ ಆವೊಂದುಂಡು. ಪನ್ಪುನ ಜೋಕುಲು ನಂಬರ್ವಾರು ಪುರುಷಾರ್ಥದ ಅನುಸಾರವಾದ ತಿರಿಯೊಂದೆರು. ದುಃಖದ ದಿನಕುಳು ಬಾಕಿ ಒಂತೆ ಘಳಿಗಳು ಮಾತ್ರ ಒಪ್ಪುನಿ. ಐದು ಬೊಕ್ಕ ಸದಾ ಸುಖನೇ ಸುಖ ಒಪ್ಪುಂಡು. ಏಪ ಸುಖದ ಅರ್ಥವಾಂಡು ಅಪಗೈಂದು ದುಃಖಧಾಮ ಪಂಡು ಗೊತ್ತಾದುಕೊಂಡು. ರಡ್ಡೆಟ್ಲ ಮಸ್ತ್ ಅಂತರ ಉಂಡು. ಇತ್ತೆ ಸುಖಕ್ಕಾದು ನಿಕುಲು ಪುರುಷಾರ್ಥ ಮಲ್ತೊಂದುಲ್ಲರು. ಅತ್ತಂಡ ಶ್ರೀಮತದ ಲೆಕ್ಕ ನಡತೊಂದುಲ್ಲರು. ಏರೆಗಾಂಡಲ ಇಂದು ತೆರಿಪವನಿ ಮಸ್ತ್ ಸಹಜಾದುಂಡು. ಇತ್ತೆ ಬಾಬನ ಕೈ ತಲುಪೋಡಾಪುಂಡು. ಬಾಬಾ ಲೆತ್ತೊಂದು ಪೈರೆ ಬೈದೆರು. ಗೃಹಸ್ಥ ವ್ಯವಹಾರಡು ಇತ್ತದು ಕಮಲ ಪುಷ್ಪದ ಸಮಾನ ಪವಿತ್ರ ಆದುಪ್ಪೋಡು. ಮಾತೆರ್ನಲ ಜೊತೆ ಸಂಬಂಧನು ನಿಭಾಯಿಸೋಡಾಪುಂಡು. ಏರು ಸಂಬಂಧನು ನಿಭಾಯಿಸೋಜೆರ ಅಗಲಿಗೆ ನಿವೃತ್ತಿ ಮಾರ್ಗದಕುಲು ಅತ್ತುಂಡ ಹಠಯೋಗಿಲು ಬಂದು ಪನೋಡಾಪುಂಡು. ಇತ್ತೆ ಭಗವಂತೆ ವಾ ರಾಜಯೋಗನು ಕಲ್ಪೊಂದುಲ್ಲೆರು. ಐನು ನಮ ಕಲ್ತೊಂದುಲ್ಲ. ಗೀತೆ ಭಾರತದ ಧರ್ಮಶಾಸ್ತ್ರವಾದುಂಡು. ಬೇದಗಳನ್ನ ಧರ್ಮಶಾಸ್ತ್ರ ಒವ್ವುಂಡು. ಐತ ಜೊತೆ ನಮ್ಮ ಒವ್ವೇ ಸಂಬಂಧ ಇಜ್ಜಿ. ಸನ್ಯಾಸಿಲು ಪ್ರವೃತ್ತಿ ಮಾರ್ಗದ ಕುಲತ್ತು ಅಕುಲು ಹಠಯೋಗವಾದುಂಡು. ಇಲ್ಲು ಮಠನು ಬುರ್ದು ಕಾಡುಗು ಪೋಪೆರು. ಅಕುಲು ಜನ್ಮ ಜನ್ಮಗುಲ ಸನ್ಯಾಸನೆ ಮಲ್ಪೋಡಾಪುಂಡು. ನಿಕುಲು ಗೃಹಸ್ಥ ವ್ಯವಹಾರಡಿತಿದು ಒಂಜಿ ಬಾರಿ ಸನ್ಯಾಸ ಮಲ್ಪರು. ಬೊಕ 21 ಜನ್ಮಗಾದು ಪ್ರಾಳಬ್ಧನು ಪಡೆಯೊಂದುಲ್ಲರು. ನಿಕುಲ್ನ ಬೇಹದ್ದದ ಸನ್ಯಾಸವಾದುಂಡು. ನಿಕುಲ್ನ ರಾಜಯೋಗವು ಮಸ್ತ್ ಗಾಯನ ಉಂಡು. ಭಗವಂತನೇ ರಾಜಯೋಗನು ಕಲ್ಪದೆರು. ಭಗವಂತ ಪಂದು ಸರ್ವಶ್ರೇಷ್ಠಗು ಪನ್ಪೆರು. ಕೃಷ್ಣಗು ಭಗವಂತ ಪಂದು ಪಂಡ ಸಾಧ್ಯ ಇಜ್ಜಿ. ಪಾರಲೌಕಿಕ ಬಾಬಾ ನಿರಾಕಾರಿಯಾದುಲ್ಲೆರು. ಬೇಹದ್ದದ ರಾಜ್ಯ ಭಾಗ್ಯನು ಆರೆ ಕೊರ್ರೆ ಸಾಧ್ಯ. ಮೂಲು ಗೃಹಸ್ಥ ವ್ಯವಹಾರನು ತಿರಸ್ಕಾರ ಮಲ್ಪೆರ ಬೆಲ್ಲಿ. ಬಾಬಾ ಪನ್ಪೆರು ಈ ಅಂತಿಮ ಜನ್ಮಡು ಗೃಹಸ್ಥ ವ್ಯವಹಾರಡು ಇತ್ತದು ಪವಿತ್ರಾಲೆ. ಪತಿತ ಪಾವನ ಪಂದು ಓವೇ ಸನ್ಯಾಸಿಗು ಪನ್ಪುಜೆರು. ಅಕುಲು ಸಹ ಪಾವನ ಜಗತ್ತನು ಇಷ್ಟ ಮಲ್ಪೆರು. ಆ ಜಗತ್ತು ಒಂಜೇ ಅದುಂಡು. ಐಕಾದು ಪತಿತ ಪಾವನ ಬಾಬನು ಲೆಪ್ಪೆರು. ಆರು ಗೃಹಸ್ಥ ವ್ಯವಹಾರಡು ಇಜ್ಜಿ ಪನ್ನಗ ಅಕುಲು ದೇವತೆನು ಸಹ ಒಪ್ಪುಜೆರು. ಅಕುಲು ಏಪಲ ರಾಜಯೋಗನು ಕಲ್ಪೆರೆ ಸಾಧ್ಯ ಇಜ್ಜಿ. ಬಾಬಾ ಏಪಲ ಸಹ ಹಠಯೋಗನು ಕಲ್ಪೋಜೆರು. ಇಂದು ತೆರಿಯುನಂಚಿನ ವಿಚಾರವಾದುಂಡು. ಈತ ದೆಹಲಿಡು ವಿಶ್ವ ಸಮ್ಮೇಳನ ಆವುಡು. ಮೂಲು ಇಂದೇನು ತೆರಿಪೋರೆ.
ಬರವಣಿಗೆಡ್ಲ ಕೊರಡಾಪುಂಡು. ಬರವಣಿಗೆಡ್ ಇತ್ತಂಡ ಮಾತೆರ್ಲ ಅರ್ಥ ಮಲ್ಪೇರು. ಇತ್ತೆ ನಮ್ಮ ಸರ್ವಶ್ರೇಷ್ಠ ಬ್ರಾಹ್ಮಣ ಕುಲದಕುಲಾದುಲ್ಲ. ಅಕುಲು ಶೂದ್ರ ಕುಲದಕುಲಾದುಲ್ಲೇರು. ನಮ್ಮ ಆಸ್ತಿಕ ಆದುಲ್ಲ, ಅಕುಲು ನಾಸ್ತಿಕ ಆದುಲ್ಲೇರು. ಅಕುಲು ಈಶ್ವರನು ತಿರಿಯಂದಿನಕುಲು. ನಮ್ಮ ಈಶ್ವರನ ಜೊತೆ ಸಂಬಂಧನು ದೀಪನಕುಲಾದುಲ್ಲ. ಐನೆಡ್ದವರ ಮತಭೇದ ಆಪುಂಡತ್ತೆ ಬಾಬನೇ ಬತ್ತದು ಆಸ್ತಿಕ ಆದು ಮಲ್ಪೇರು. ಬಾಬನ ಜೋಕುಲಾಪುನೇರ್ದವರ ಬಾಬನ ಆಸ್ತಿ ತಿಕ್ಕೊಂಡು. ಇದು ಮಸ್ತ್ ಗೊಂದಲವಾಯಿನ ವಿಚಾರವಾದುಂಡು. ಗೀತೆದ ಭಗವಂತೆ ಪರಮಪಿತ ಪರಮಾತ್ಮ ಬಂದು ಸುರುಕು ಬುದ್ಧಿಡು ಕುಲ್ಲವಡಾಪುನು. ಆರೆ ಆದಿ ಸನಾತನ ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಮಲ್ಪೇರು. ದೇವಿ ದೇವತಾ ಧರ್ಮನೇ ಭಾರತದ ಮುಖ್ಯ ಧರ್ಮವಾದುಂಡು. ಭಾರತವಾಸಿಲು ತಮ್ಮ ಧರ್ಮನು ಮರೆತದು ಬಿಡ್ತೇರು. ಭಾರತವಾಸಿಲು ಡ್ರಾಮಾ ಅನುಸಾರ ತಮ್ಮ ಧರ್ಮನು ಮರಪೊಡೆಯಪುನು. ಅಪಗನೆ ಬಾಬವತ್ತದು ಕುಡ ಸ್ಥಾಪನೆಯನ್ನು ಮಲ್ಪೇರು. ಪನ್ಪುನೇನು ನಿಕುಲು ತಿರಿಯೊಂದಾರು. ಇಜ್ಜಿ ಪಂಡಿತ್ತಂಡ ಬಾಬಾ ಎಂಚ ಬರ್ಪೇರು. ಬಾಬಾ ಪನ್ಪೇರು ಏಪ ದೇವಿ ದೇವತಾ ಧರ್ಮ ಪ್ರಾಯಲೋಪ ಆದುಪ್ಪುಂಡು ಅಪಗ ಯಾನು ಬರ್ಪೆ. ಅವಶ್ಯವಾದ ಪ್ರಾಯಲೋಪ ಆವಡೇ ಆಪುಂಡು ಪಂದು ಪನ್ಪೇರು. ಬಸವನ ಒಂಜಿಕಾರು ತುಂಡಾತುಂಡು ಬಾಕಿ ನನ್ನ ಮೂಜಿಕಾರ್ದ ಮಿತ್ತು ಜಗತ್ತು ಉಂತುತುಂಡು. ಮುಖ್ಯವಾದ ಉಪ್ಪುನೇ 4 ಧರ್ಮಗಳು. ಇತ್ತೆ ದೇವತಾ ಧರ್ಮದ ಕಾರು ತುಂಡಾತುಂಡು ಪಂಡ ಅರ್ಥ ಆ ಧರ್ಮ ಮರೆತು ಹೋತುಂಡು. ಆಯ್ನೆಡ್ದವರ ಆಳದ ವೃಕ್ಷದ ಉದಾಹರಣೆಯನ್ನು ಕೊರಡಾಪುಂಡು. ಫೌಂಡೇಶನ್ ಪೂರ್ಣ ಸಡಿಲವಾದುಂಡು ಬಾಕಿ ರೆಂಬೆ ಕೊಂಬೆಲು ಮಾತ್ರ ಉಂತುದುಂಡು ಪಂಡು ಐದವರ ಇಂದೆಟ್ಟು ದೇವಿ ದೇವತಾ ಧರ್ಮದ ಫೌಂಡೇಶನ್ ಇಜ್ಜಿ ಬಾಕಿ ಮಠ ಪಂತೊಲು ಮಸ್ತ್ ಉಂತುದುಂಡು. ನಿಕಲ ಮಾತೆರ್ನಲ ಬುದ್ಧಿಡು ಇತ್ತೆ ಪೂರ್ಣ ಪ್ರಕಾಶತೆ ಬೈದುಂಡು. ಬಾಬಾ ಪನ್ಪೇರು ಪೂರ್ಣ ವೃಕ್ಷ ಪರತಾದುಂಡು ಪಂಡು ಡ್ರಾಮದ ರಹಸ್ಯನು ನಿಕುಲು ಜೋಕುಲು ತೆರಿಯೊಂದಾರು. ಕಲಿಯುಗತ್ತ ಬೊಕ್ಕ ಸತ್ಯುಗ ಅವಶ್ಯವಾದ ಬರ್ಪುಂಡು. ಚಕ್ರವಂತು ಸುತ್ತೊಡೆಯಪುಂಡು. ಇತ್ತೆ ನಾಟಕ ಪೂರ್ಣ ಅಂಡು ನಮ್ಮ ಪೋಂದುಲ್ಲ ಪನ್ಪುನ ವಿಚಾರನು ನಿಕುಲ್ನ ಬುದ್ಧಿಡು ದಿಯೋಣಡಾಪುಂಡು. ನಡತೊಂದು ತಿರುಗೊಂದು ನಮ್ಮ ಇತ್ತೆ ಪಿರ ತಿರುಗುದು ಪೋಡಾಪುಂಡು ಪನ್ಪುನ ಬುದ್ಧಿಡು ಒಪ್ಪಡು. ಮನ್ಮನ ಭವ ಅಂಚನೆ ಮಧ್ಯಾಜಿ ಭವ ಅರ್ಥನೇ ಇಂದು ಆದುಂಡು. ಪರಂಪಿತ ಪರಮಾತ್ಮ ಕೂಡ ಪಣದುಪ್ಪೇರು. ಹೇ ಜೋಕುಲೆ ದೇಹ ಸಹಿತ ದೇಹದ ಸರ್ವ ಧರ್ಮಗಳನ್ನು ತ್ಯಜಿಸಲೆ ತ್ಯಾಗ ಮಲ್ಪುಲೆ. ನಿಖಿಲಿನ ಆತ್ಮ ಬಂದು ತೆರಿದು ಬಾಬನು ನೆನಪು ಮಲ್ಪುನಗ ಪಾಪ ಭಸ್ಮಾದುಪ್ಪುನು ಪನ್ಪುನೇನು ಒವ್ವೇ ಮಲ್ಲ ಸಭೆಟ್ಟು ಭಾಷಣ ಮಲ್ಪುನಗ ತೆರಿಪಲೆ. ಯಾನ್ ನಿಖಿಲಿಗೆ ರಾಜಯೋಗನು ಕಲ್ಪೊಂದುಲ್ಲೆ. ಗೃಹಸ್ಥ ವ್ಯವಹಾರಡು ಇತ್ತದು ಕಮಲ ಪುಷ್ಪ ಸಮಾನ ಪುನ ಏನನು ನೆನಪು ಮಲ್ಪಲೆ. ಪವಿತ್ರಾಡೆ ಜ್ಞಾನವನ್ನು ಧಾರಣೆ ಮಲ್ಪಲೆ. ಇತ್ತೆ ಮಾತೆರ್ಲ ದುರ್ಗತಿಡು ಉಲ್ಲೇರು. ಸತ್ಯಗೊಟ್ಟು ದೇವತೆಲು ಸದ್ಗತಿಡು ಉಲ್ಲೇರು. ಇತ್ತೆ ಕುಡ ಬಾಬಬತ್ ಸದ್ಗತಿನ ಮಲ್ಪೇರು. ಸರ್ವಗುಣ ಸಂಪನ್ನ 14 ಕಲ ಸಂಪೂರ್ಣ ಇಂದೇ ಸದ್ಗತಿದ ಲಕ್ಷಣವಾದುಂಡು. ಈ ಲಕ್ಷಣನು ಏರು ಕೊರ್ತೇರು ಬಾಬಾ 6ನ ಲಕ್ಷಣದಾದುಂಡು. 6 ಜ್ಞಾನ ಸಾಗರ ಶಾಂತಿದ ಸಾಗರ ಆದುಲ್ಲೇರು. 6ನ ಮಹಿಮೆ ಪೂರ್ಣ ಭಿನ್ನವಾದುಂಡು. ಬಾಬಾ ಒರಿಯೇ ಆದುಲ್ಲೇರು. ನಮ್ಮ ಮಾತೆಲ್ಲ ಆತ್ಮಲು ಜೋಕ್ಲಾದುಲ್ಲ. ಇತ್ತೆ ಹೊಸ ರಚನೆಯನ್ನು ರಚನೆ ಮಲ್ತೊಂದುಲ್ಲೇರು. ನಮ್ಮ ಪ್ರಜಾಪಿತ ಬ್ರಹ್ಮನ ಸಂತಾನಾದುಲ್ಲ. ಅಂಡ ಆರು ಈ ಪಾತೆರನ್ನು ಅರ್ಥ ಮಲ್ಪುಜೇರು. ಅಕುಲು ಈ ಪಾತೆರನ್ನು ಅರ್ಥ ಮಲ್ಪುಜೇರು. ಬ್ರಾಹ್ಮಣ ವರ್ಣ ಮಾತೆರ್ದುಲ ಶ್ರೇಷ್ಠವಾದುಂಡು. ಭಾರತೊಡೆ ವರ್ಣದ ಗಾಯನ ಉಂಡು. 84 ಜನ್ಮ ಪಡೆವನೆಟ್ಟು ಈ ವರ್ಣನು ಪಾಸ್ ಮಲ್ಪೊಡು. ಬ್ರಾಹ್ಮಣರು ಒಪ್ಪುನೇ ಸಂಗಮೇಗೊಟ್ಟು. ಎಡ್ಡೆ ವಿಷಯ ಶಾಂತಿ ಮಸ್ತ್ ಎಡ್ಡೆ ಉಂಡು. ಶಾಂತಿದ ಹಾರ ಶಾಂತಿದ ಮಾಲೆ ನಿಖಲ್ನ ಕೆಕ್ಕಿಲ್ಡು ಉಂಡು. ಒಂಜಿ ರಾಣಿನ ಕಥೆ ಉಂಡತೆ. ಇತ್ತೆ ಶಾಂತಿಧಾಮ ನಿಖಲ್ನ ಇಲ್ಲು ಮಸ್ತ್ ನೆನಪುಗು ಬರ್ಪುಂಡು. ಮಾತೆರ್ಲ ಶಾಂತಿದ ಇಲ್ಲಗು ಪಾಯರೆ ಇಷ್ಟ ಮಲ್ಪೇರು. ಅಂಡ ಮಾರ್ಗ ಏರು ತೆರಿಪದು ಕೊರ್ಪೇರು. ಶಾಂತಿದ ಸಾಗರ ಬಾಬನ ಬುಂಡ ಬೇತೆ ಏರ್ಲ ತೆರಿಪದು ಕೊರ್ರೆ ಸಾಧ್ಯ ಇಜ್ಜಿ. ಬಾಬನ ಮಹಿಮೆ ಎಡ್ಡೆಂಡು. ಶಾಂತಿದ ಸಾಗರ ಆನಂದದ ಸಾಗರ. ಮನುಷ್ಯ ಸೃಷ್ಟಿದ ಬೀಜ ರೂಪ ಏತೊಂಜಿ ರಾತ್ರಿ ಪಗೆಲ್ದಾತು ವ್ಯತ್ಯಾಸ ಉಂಡು.
ಕೃಷ್ಣಗ ಸೃಷ್ಟಿದ ಬೀಜ ರೂಪ ಬಂದು ಪಂಡ ಸಾಧ್ಯಚಿ. ಬಾಬನ ಮಹಿಮೆ ಬೇತೆಯಾದುಂಡು. ಸರ್ವವ್ಯಾಪಿ ಪಂದು ಪನ್ಪುನಿರ್ದವರ ಮಹಿಮೆ ಸಿದ್ಧಿ ಆಪುಜಿ. ಪರಮಾತ್ಮನೆ ಕುಳಿದು ತನ್ನ ಪೂಜೆನು ಮಲ್ಪೆರೆ ಸಾಧ್ಯಚಿ. ಪರಮಾತ್ಮ ಸದಾ ಕಾಲ ಪೂಜ್ಯಾದುಪ್ಪೇರು. ಆರು ಪೂಜಾರಿ ಆಪುಜೇರು. ಮಿತ್ರದು ಏರ್ ಪೂರ ಬರ್ಪೇರು ಅಕುಲು ಪೂಜ್ಯರದು ಪೂಜಾರಿ ಆಪೇರು. ಪಾಯಿಂಟ್ಸ್ ಮಸ್ತ್ ಉಂಡು. ಇತ್ತೆ ತೂಲೆ ಏತೊಂಜಿ ಜನ ಬರ್ಪೇರು ಅಂಡ ಕೋಟಿಡ್ ಕೆಲವರು ಮಾತ್ರ ತೆರೆಯುನೇರು. ನಾರದನ ಉದಾಹರಣೆ ನಿಕುಲ್ನ ಮೋನೆನು ತೂವೊನ್ಲೆ ಲಕ್ಷ್ಮಿನು ವರಿಸರೆ ಯೋಗ್ಯ ಆದುಲ್ಲೇನೆ. ರಾಜರಂತೂ ಒಂತೆ ಆಪೇರು. ಒರಿ ರಾಜಗ್ ಮಸ್ತ್ ಪ್ರಜೆಗಳು ಉಪ್ಪೇರು. ಶ್ರೇಷ್ಠ ಎರೆ ಪುರುಷಾರ್ಥ ಮಲ್ಪೋಡು. ರಾಜ್ಯರಡುಲ ಕೆಲವರು ಮಲ್ಲಕುಲು ಕೆಲವರು ಎಲ್ಯಕುಲು ಉಪ್ಪೇರು. ಭಾರತಡು ರಾಜ್ಯಭಾರ ನಡಪುಂಡು. ಸತ್ಯಯುಗಟ್ಟು ಮಸ್ತ್ ರಾಜರು ಮಹಾರಾಜರುಲು ಒಪ್ಪೇರು. ಮಹಾರಾಜರಡ್ಲ ಕೆಲವರು ರಾಜಕುಮಾರ ಕುಮಾರಿಯರು ಅಪ್ಪೇರು. ಅಕಲ್ನ ಕೈತಲು ಮಸ್ತ್ ಆಸ್ತಿ ಇಪ್ಪುಂಡು. ರಾಜರ್ನ ಕೈತಲು ಕಡಿಮೆ ಆಸ್ತಿ ಇಪ್ಪುಂಡು. ಇತ್ತೆ ಪ್ರಜೆಕಲ್ನ ಮಿತ್ತು ಪ್ರಜೆಕಲ್ನ ರಾಜ್ಯ ಉಂಡು. ಅಂಡ ಇತ್ತೆ ರಾಜಧಾನಿ ಸ್ಥಾಪನೆ ಆವೊಂದುಂಡು. ಇಂದು ಲಕ್ಷ್ಮೀನಾರಾಯಣ ಅಪನ ಜ್ಞಾನವಾದುಂಡು. ಐಗೋಸ್ಕರ ನಿಕುಲು ಪುರುಷಾರ್ಥ ಮಲ್ಪೋಡಾಪುನು. ಕೇನ್ವೇರು ನಿಕುಲು ಲಕ್ಷ್ಮೀನಾರಾಯಣರ ಪದವಿನ ಪಡೆಪರೋ ಅತ್ತು ರಾಮಸೀತೆಯರ್ನ ಪದವಿನ ಪಡೆಪರೋ. ಅಪಗ ನಮ್ಮ ಲಕ್ಷ್ಮೀನಾರಾಯಣರು ಆಪ ಪಂದು ಮಾತೆರ್ಲ ಪನ್ಪೇರು. ಬಾಬರ್ದು ಪೂರ್ಣ ಆಸ್ತಿನ ಪಡೆಯರೆ ಅದ್ಭುತವಾಯಿನ ಪಾತೆರ ಅದುಂಡು. ಬೇತೆ ಒವ್ವೇ ಜಾಗಡು ಈ ಪಾತೆರಲು ತೆರಿಪೋಜೆರು. ಒವ್ವೇ ಶಾಸ್ತ್ರಡು ಸಹ ಹೆಜ್ಜಿ. ಇತ್ತೆ ನಿಕಲ್ನ ಬುದ್ಧಿದ ಬೀಗ ಓಪನ್ ಆವೊಂದುಂಡು. ನಡತೊಂದು ತಿರುಗೊಂದು ನಿಕುಲು ಪಾತ್ರಧಾರಿ ಪಂದು ತೆರಿಯೊನ್ಲೆ ಪಂದು ಬಾಬ ತಿರಿಪೋಯರು. ಇತ್ತೆ ನಮ್ಮ ಇಲ್ಲಗು ಪಿರ ತಿರುಗುದು ಪೋಡಾಪುನು. ಇಂದು ಸದಾ ನೆನಪುಡುಪ್ಪಡು. ಇಂದೇ ಮನ್ಮನ ಭವ ಮಧ್ಯಾಜಿ ಭವ ಆದುಂಡು. ಜೋಕ್ಲೆ ಯಾನ ನಿಕಲೆನು ಪಿರ ತಿರುಗುದು ಇಲ್ಲಗು ಲೆತ್ತೊಂದು ಪೈರೆ ಬೈದೆ ಪಂದು ಪದೇ ಪದೇ ನೆನಪು ಕನಪೆರು. ಇಂದು ಆದುಂಡು ಆತ್ಮೀಯ ಯಾತ್ರೆ. ಈ ಯಾತ್ರೆನು ಬಾಬ ಬುಂಡ ಬೇತೆ ಏರ್ಲ ಮಲ್ಪೆರೆ ಸಾಧ್ಯ ಇಚ್ಚಿ. ಭಾರತದ ಮಹಿಮೆನು ಮಲ್ಪೊಡಾಪುನು. ಈ ಭಾರತ ಪವಿತ್ರವಾಯಿನ ಸ್ಥಾನವಾದುಂಡು. ಸರ್ವೇರ್ನ ದುಃಖಹರ್ತ ಸುಖಕರ್ತ ಮಾತೆರ್ನಲ ಸದ್ಗತಿದಾತ ಬಾಬನ ಜನ್ಮಸ್ಥಳವಾದುಂಡು. ಆ ಬಾಬನೇ ಮಾತೆರ್ನಲ ಬಿಡುಗಡೆ ದಾತ ಆದುಲ್ಲೆರು. ಇಂದು ಆದುಂಡು ಅತಿ ಮಲ್ಲಾಯಿನಂಚಿನ ತೀರ್ಥಸ್ಥಾನ. ಭಲೆ ಶಿವನ ಮಂದಿರಗು ಪೋಪೇರು ಅಂಡ ಬಾಬನ ಪರಿಚಯ ಭಾರತವಾಸಿಲೆಗೂ ಗೊತ್ತಿಜ್ಜಿ. ಗಾಂಧೀಜಿನ ತೆರಿಯುನೇರು ಆರು ಮಸ್ತ್ ಎಡ್ಡೆ ಅಂತಿನಾರು ಆದುರ್ಲೇರು ಪಂಡು. ಆರ್ನ ಪ್ರತಿಮೆಗೆ ಪೋದು ಪೂ ಪಾಡುವೆರು. ಲಕ್ಷಾಂತರ ಖರ್ಚುನು ಮಲ್ಪೇರು. ಇತ್ತೆ ಆರ್ನ ರಾಜ್ಯದ ಸಮಯವಾದುಂಡು. ದಾದ ಬೋಡಾಂಡಲ ಮಲ್ಪೊಲಿ. ಇತ್ತೆ ಬಾಬನೆ ಗುಪ್ತವಾಯಿನ ಧರ್ಮನು ಸ್ಥಾಪನೆ ಮಲ್ತೊಂದುಲ್ಲೇರು. ಭಾರತಡು ಸುರುಕು ದೇವತೆಲ್ನ ರಾಜ್ಯ ಇತ್ತನು. ರಕ್ಕಸೆರ್ನ ಬೊಕ್ಕ ದೇವತೆಲ್ನ ಯುದ್ಧವಾಂಡು ಪಂಡು ತೊಜ್ಪವೇರು. ಅಂಡ ಈ ರೀತಿ ಆದಿಜ್ಜಿ. ಈ ಯುದ್ಧದ ಮೈದಾನುಡು ಮಾಯದ ಮಿತ್ತು ವಿಜಯನು ಪಡೆಯುಡಾಪನು. ಮಾಯದ ಮಿತ್ತು ಅವಶ್ಯವಾದ ವಿಜಯನು ಸರ್ವಶಕ್ತಿವಂತ ಬಾಬನೇ ಮಲ್ಪವೇರು. ಕೃಷ್ಣಗ ಸರ್ವಶಕ್ತಿವಂತ ಪಂದು ಪಂಡ ಸಾಧ್ಯ ಇಚ್ಚಿ. ಬಾಬನೇ ರಾವಣ ರಾಜ್ಯಡ್ದು ಬುಡ್ಪದು ರಾಮರಾಜ್ಯದ ಸ್ಥಾಪನೆ ಮಲ್ತೊಂದುಲ್ಲೇರು. ಬಾಕಿ ಅಲ್ಪ ಯುದ್ಧದ ಪಾತೆರೆಜ್ಜಿ. ಕೃಷ್ಣಗ ಸರ್ವಶಕ್ತಿವಂತ ಪಂದು ಪಂಡ ಸಾಧ್ಯ ಇಚ್ಚಿ. ಇತ್ತೆ ಮನುಷ್ಯರಡ ಸರ್ವಶಕ್ತಿವಂತರು ಕ್ರಿಶ್ಚಿಯನ್ನರು ಆದುಲ್ಲೇರು. ಅಕುಲು ಮಾತೆರ್ನಲ ಮಿತ್ತು ವಿಜಯಶಾಲಿಲು ಆಪೇರು. ಅಂಡ ಅಕುಲು ವಿಶ್ವದ ಮಿತ್ತು ವಿಜಯಶಾಲಿಲು ಆಪೇರು. ಅಂಡ ಅಕುಲು ವಿಶ್ವದ ಮಾಲಿಕಾಪುನ ನಿಯಮ ಇಜ್ಜಿ. ಈ ರಹಸ್ಯ ನಿಕುಲು ಜೋಕ್ಲೆಗ್ ತೆರಿದಿಂಡು. ಈ ಸಮಯಡು ಸರ್ವಶಕ್ತಿವಂತನ ರಾಜಧಾನಿ ಕ್ರಿಶ್ಚಿಯನ್ ಆದುಲ್ಲೇರು. ಇಜ್ಜಿಂದಿತ್ತಂಡ ಅಕಲ್ನ ಸಂಖ್ಯೆ ಮಾತೆರ್ದಲ ಕಡಿಮೆ ಆವಡಿತ್ತಂಡು. ದೇಪಂಡ ಅಂತಿಮಡು ಬತ್ತಿನಕುಲು ಅಂಡ ಮೂಜಿ ಧರ್ಮಡು ಇಂದು ಮಾತೆರ್ದಲ ವೇಗವಾದುಂಡು. ಮಾತೆಲ್ನ ತನ್ನ ಕೈಟ್ ದೀವಣುವೆರು. ಈ ರೀತಿ ನಾಟಕ ಮಲ್ತಿದ್ದಂಡು. ಮೊಕಲ್ನ ಮುಖಾಂತರ ಬಾಬನ ಮುಖಾಂತರ ನಮಕ್ ರಾಜಧಾನಿ ತಿಕ್ಕುಂಡು. ರಡ್ಡು ಕೋತಿಲು ಬೆನ್ನೆಗೋಸ್ಕರ ಲಡೆ ಮಲ್ಪುಂಡು. ಅಂಡ ಮೂಜಿನಕಲೆಗ್ ತಿಕ್ಕದು ಬುಡ್ಪುಂಡು. ಈ ರೀತಿ ಒಂಜಿ ಕಥೆ ಉಂಡು. ಅಕುಲು ಪರಸ್ಪರಡು ಯುದ್ಧ ಮಲ್ಪೇರು. ಅಂಡ ಭಾರತವಾಸಿಲೆಗ್ ಬೆಣ್ಣೆ ತಿಕ್ಕುಂಡು. ಎಂಚಿನ ದಾಲ ಬೆಲೆ ಇಜ್ಜಂದಿನ ಕಥೆ ಅದುಂಡು. ಅಂಡ ಐತ ಅರ್ಥ ಏತೊಂಜಿ ಮಲ್ಲ ಅದುಂಡು. ಮನುಷ್ಯರು ಏತೊಂಜಿ ಬುದ್ಧಿಹೀನ ಆದುಲ್ಲೇರು. ಅಕಲಿಗೆ ಪಾತ್ರ
ಪಾತ್ರ ನಡತೊಂದಿತ್ತಂಡಲ ನಾಟಕದ ಬಗ್ಗೆ ತಿರಿಯೊಂದಿಚೇರು. ಈ ಜ್ಞಾನನು ಬಡವೆರೇ ತೆರಿಯುನುವೆರು, ಶ್ರೀಮಂತರು ತೆರಿಯುಂಜೇರು. ಬಡವೇರುನ ಬಂದು ಪತಿತ ಪಾವನ ಬಾಬಾ ಪಂದು ಗಾಯನ ಉಂಡು. ಇತ್ತೆ ಪ್ರತ್ಯಕ್ಷವಾದ ಪಾತ್ರ ನಡತೊಂದುಂಡು. ಮಲ್ಲ ಮಲ್ಲ ಸಭೆಟ್ಟು ನಿಗುಲು ತೆರಿಪದು ಕೊರಳಿ ನಿಧಾನವಾದ ವಾಹು ವಾಹು ಪಂದು ಬರ್ಪುನು. ಈ ರೀತಿ ವಿವೇಕ ಪನ್ಪುನು. ಅಂತಿಮಡು ಡೋಳುನು ಬಾರಿಸವೆರು. ಇತ್ತೆ ಜೋಕುಲ ಮಿತ್ತ ಗ್ರಹಚಾರ ಕುಳುದುಂಡು. ನಲ್ಲ ಸಹ ಲೈನ್ ಕ್ಲಿಯರ್ ಆತಿಜಿ. ವಿಘ್ನಲು ಬರಂದೇ ಪುಂಡು. ಏತು ಪುರುಷಾರ್ಥ ಮಲ್ಪರು ಆತು ಪದವಿ ಈ ಸಮಯದಾದುಂಡು. ಅಂಡ ಅಕುಲೇ ಕೂಡ ವಿಶ್ವದ ಮಾಲಿಕಾ ಪೇರು ಪನ್ಪುನ ಏರೇಗ್ಲ ಸಹ ತೆರಿದಿಜಿ. ಪ್ರತ್ಯಕ್ಷಡು ನಿಗುಲು ಜೋಕುಲು ಇತ್ತೆ ತೆರಿಯೊಂದರು. ಇಂದೆಟ್ಟು ಬೇಜರ್ ಮಲ್ಪೆರೆ ಬಲ್ಲಿ ಕಲ್ಪದ ಸುರುಕು ಇದೇ ರೀತಿ ಆದಿತ್ತನೆ. ನಿಗುಲು ಡ್ರಾಮದ ಪಟ್ಟಿಡು ಉಂತುದು ಬಿಡ್ತಾರೆ ಅಲುಗಾಡಿಯರೆ ಬಲ್ಲಿ. ಆಂಡ ಇತ್ತೆ ನಾಟಕ ಪೂರ್ಣಾಪುಂಡು. ಮಾತೆರ್ಲ ಸುಖಧಾಮಗು ಪೋಪಾರು. ಈ ವಿದ್ಯೆನು ಏರು ಓದವೆರು ಅಕುಲು ಶ್ರೇಷ್ಠ ಪದವಿನ ಪಡಪೇರು. ಈ ವಿದ್ಯೆನು ಏರು ಓದುವೆರು ಅಕುಲು ಶ್ರೇಷ್ಠ ಪದವಿನ ಪಡಪೇರು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತಾ ಬಾಪ್ದಾದರ್ನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗ್ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ್ ಆತ್ಮಿಕ ಜೋಕ್ಲೆಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯವಾಯಿನ ಸಾರ ಒಂಜಿ ಒವ್ವೇ ಪಾತೆರಡು ಬೇಜರು ಮಲ್ಪೆರೆ ಬಲ್ಲಿ. ನಿಖಲ್ನ ಬುದ್ಧಿದ ಲೈನ್ ಸದಾ ಸರಿಯಾದ ದಿವನಡಾಪುನು. ಗ್ರಹಚಾರೋಡ್ದು ನಿಖಲಿನ ಸಂಭಾಲನೆ ಮಲ್ಪೊಡಾಪುನು. ರಡ್ಡು ಗೃಹಸ್ಥ ವ್ಯವಹಾರಡಿತ್ತಂಡಲ ಮಾತೆರ್ದಲ ಮುಕ್ತಾದು ನಿಭಾಯಿಸವಡಾಪುನು. ಬೇಜರು ಮಲ್ಪೆರೆ ಬಲ್ಲಿ. ಕಮಲ ಪುಷ್ಪ ಸಮಾನ ಉಪ್ಪೊಡಾಪುನು. ಆಸ್ತಿಕರಾದು ಮಾತೆಲ್ಲ ಆಸ್ತಿಕರಾದು ಮಲ್ಪೊಡಾಪುನು. ಮಾತೆರೆಲ್ಲ ಆಸ್ತಿಕರಾದು ಮಲ್ಪೊಡಾಪುನು. ವರದಾನ ವಿಶಾಲ ಹೃದಯದ್ದು ಸೇವೆದ ಪ್ರತ್ಯಕ್ಷ ಫಲ ಪಡೆಯುವಂಚಿನ ವಿಶ್ವ ಕಲ್ಯಾಣಕಾರಿ ಭವ. ವಾ ಜೋಕುಲು ವಿಶಾಲ ಹೃದಯದೀದು ಸೇವೆ ಮಲ್ಪಿರಕ್ಲಿಗೆ ಸೇವೆದ ಪ್ರತ್ಯಕ್ಷ ಫಲಲ ಸಹ ಮಲ್ಲಾದುಪುನು. ಒವ್ವೇ ಕಾರ್ಯ ಮಲ್ಪುಲೆ ಐಟ್ ಸ್ವಯಂ ಮಲ್ಪುನೆಟ್ಲ ಸಹ ವಿಶಾಲ ಹೃದಯ ಬೊಕ್ಕ ಬೇತಕ್ಲೇನು ಸಹಯೋಗಿಯಾದ ಮಲ್ಪುನೆಟ್ಲ ಸಹ ವಿಶಾಲ ಹೃದಯ ಉಪ್ಪಡು. ಸ್ವಯಂ ಪ್ರತಿಯಾದ ಅತ್ತಂಡ ಜೊತೆಗಾರನ ಸಹಯೋಗಿ ಆತ್ಮದ ಪ್ರತಿಯಾವಡು. ಸಂಕುಚಿತ ಹೃದಯ ದೀವಚ್ಚಿ ವಿಶಾಲ ಹೃದಯ ದೀಪನಿರ್ದವರ ಮಣ್ಣು ಸಹ ಚಿನ್ನವಾದ ಬಿಡ್ಪುನು. ಬಲಹೀನ ಜೊತೆಗಾರರು ಸಹ ಶಕ್ತಿಶಾಲಿಯಾದ ಬಿಡ್ಪೇರು. ಅನುಭವ ಸಫಲತೆ ಸಂಭವಾದ ಬಿಡ್ಪುನು. ಐಗೋಸ್ಕರ ಯಾನು ಪನ್ಪುನೆತ್ತ ಬಲಿ ಕೊಡ್ದು ಬಿಡ್ಲಿ. ಅಪಗ ವಿಶಾಲ ಹೃದಯದ ವಿಶ್ವ ಕಲ್ಯಾಣಕಾರಿಯಾದ ಬಿಡ್ಪಾರು. ಸ್ಲೋಗನ್ ಕಾರಣನು ನಿವಾರಣೆಡು ಪರಿವರ್ತನೆ ಮಲ್ಪುನನೆ ಶುಭ ಚಿಂತಕಾದುಂಡು. ಮಾತೇಶ್ವರಿನ ಅಮೂಲ್ಯ ಮಹಾವಾಕ್ಯ. ನಿಕುಲು ಮಾತಾಪಿತಾ ನಮ್ಮ ಎಂಕುಲು ಈರ್ನ ಜೋಗುಲು. ಈರ್ನ ಕೃಪೆರ್ದು ಅಪಾರವಾಯಿನ ಸುಖ ಇತ್ತೆ ಈ ಮಹಿಮೆ ಏರೆಗಾದು ಪನ್ಪೇರು ಅವಶ್ಯವಾದ ಪರಂಪಿತ ಪರಮಾತ್ಮಗಾದು ಪನ್ಪೇರು. ದೇಪಂಡ ಪರಮಾತ್ಮ ಸ್ವಯಂ ಮಾತಾಪಿತಾ ರೂಪೋಡು ಬತ್ತದು ಈ ಸೃಷ್ಟಿಗೆ ಅಪಾರ ಸುಖನು ಕೊಡ್ತೇರು. ಅವಶ್ಯವಾದ ಪರಂಪಿತ ಬಂದು ಸುಖದ ಸೃಷ್ಟಿ ರಚನೆ ಮಲ್ತೇರು. ಐನೇರ್ದವರನೇ ಅರೇನು ಮಾತಾಪಿತ ಬಂದು ಲೆಪ್ಪೇರು. ಅಂಡ ಮನುಷ್ಯರಿಗಿಂದು ತಿರುದಿಜಿ ಸುಖ ದಾದ ಪಂಡು ಏಪ ಈ ಸೃಷ್ಟಿಡು ಅಪಾರ ಸುಖ ಇತ್ತನು. ಅಪಗ ಸೃಷ್ಟಿಡು ಶಾಂತಿ ಇತ್ತನು. ಅಂಡ ಇತ್ತೆ ಆ ಸುಖ ಇಜ್ಜಿ. ಇತ್ತೆ ಮನುಷ್ಯಗೆ ಬಯಕೆ ಪಂಡ ಆಸೆ ಆದುಂಡು. ಆ ಸುಖ ಇತ್ತೆಲ ಬೋಡು ಪಂಡು ಐನೇರ್ದವರ ಕೆಲವರು ಧನ ಪಂಡ ಕಾಸುದ ಪದಾರ್ಥನು ನಟ್ಟೊಂದುಲ್ಲೇರು. ಕೆಲವರು ಜೋಕ್ಲೆನು ನಟ್ಟೊಂದುಲ್ಲೇರು. ಕೆಲವರು ಈ ರೀತಿ ನಟ್ಟುವೆರು. ನಮ್ಮ ಪತಿವ್ರತ ನಾರಿಯಾವಡು ಪಂಡು ಪ್ರತಿಯೊರೆಗಲ ಸುಖದ ಬೇಡಿಕೆ ಉಪ್ಪುಂಡು. ಅಂಚಾಂದು ಪರಂಪಿತ ಸಹ ಒವ್ವೇ ಸಮಯಡು ಅರ್ನ ಆಶೆಯನ್ನು ಅವಶ್ಯವಾದ ಪೂರ್ಣ ಮಲ್ಪೇರು. ಅಂಚಾಂದು ಸತ್ಯುಗತ ಸಮಯ ಏಪ ಸೃಷ್ಟಿದ ಮಿತ್ತು ಸ್ವರ್ಗ ಎತ್ತನು. ಅಪ್ಪಗ ಅಲ್ಪ ಸದಾ ಸುಖ ಎತ್ತನು. ಅಲ್ಪ ಸ್ತ್ರೀ ಪಂಡು ವಿಧವೆ ಆದು ಪೂಜೆರು. ಅಂಚಾಂದು ಈ ಆಶೆ ಸತ್ಯುಗಟ್ಟು ಪೂರ್ಣಾಪುನು. ಅಲ್ಪ ಅಪಾರ ಸುಖ ಉಪ್ಪುನು. ಬಾಕಿ ಮೂಲು ಈ ಸಮಯ ಕಲಿಯುಗವಾದುಂಡು. ಈ ಸಮಯಡು ಮನುಷ್ಯರು ದುಃಖನೇ ಭೋಗಿಸವೇರು. ಬಾಕಿ ಏಪ ಮನುಷ್ಯ ಅತಿ ದುಃಖ ಭೋಗಿಸವೇ ಅಪಗ ನಟ್ವೆ ಹೇ ಪ್ರಭು ಪಂಡು. ಅಂಡ ಏಪ ಸ್ವಯಂ ಪರಮಾತ್ಮ ಬತ್ತದು ನಮ್ಮ ಮಾತಾ ಕರ್ಮದ ಖಾತೆಯನ್ನು ಚುಕ್ತ ಮಲ್ಪೇರು. ಅಪಗನೇ ನಮ್ಮ ಪನ್ಪ ಬಾಬಾ ಅಪ್ಪ
అమ్మ పండు. అచ్చా. ఓం శాంతి.